ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗಳ ನಮ್ಮ ಒಡಲ್ದಿಂಜಿನ ಸೋಲ್ಮೆಲ ಎಣಿ ಮನ್ಪುನಂಚಿತ್ತಿನ ಆಟೆಲ್ ನಮ್ಮ ಊರಿಲ್ಲದ ಜವಣೇರು ದೂರಕ್ಕರ ಪರ ಊರುಡು ಕಲ್ಪೆರೆ ಪೋತಿನಕ್ಕಲು ಅಂಚೆನೆ ಬೇಲೆ ಪೋತಿನಕ್ಕಲು ಸುಲಾಬುಣ್ ಮನ್ಪುನಂಚಿತ್ತಿನ ಒಂಜಿ ತೆತ್ತಿದ ಅಟ್ಟಿಲು ಆವು ಬಕ ದಾಲ ಅತ್ ತೆತ್ತಿದ ಡ್ರೈ ಪರ ಹೊರಡಿತ್ತಿನಂಚಿತ್ತಿನ ಇಂಡಿಯನ್ ಸ್ಟೋರುಡು ಪೂರಲ ಭಾರತದ ಸಾಮಾನ್ಲ ತಿಕ್ಕುಜ ಹಣ ಇನಿ ಮಲ್ಪುನಂಚಿತ್ತಿನ ಅಟ್ಟಿಲ್ಡ್ ಸಾಧಾರಣ ಮಟ್ಟ ಪೂರ ತಿಕ್ಕು ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋರ್ಡು ಪುನಃ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯಂಗ ನಮ್ಮ ಮುಲ್ಪ ಆಜಿ ಬೇಯ್ಪ ದೀತಿನಂಚಿತ್ತಿನ ತೆತ್ತಿದೆ ತಂದ ನಮ್ಮ ಸೊರಟು ಪದ್ರಾಡ ತೆತ್ತಿ ಬೇಯ್ಪ ದೀದಿತ್ತ ಅಟ್ಟೆಲ್ ಮಲ್ಪನಾಗ ಆಜಿ ಎನ್ನ ಬಂಜಿಗೆ ಪೋಂಡು ನಿಕಲೆ ಮಸಾಲೆದ ಅಂಶ ಏತು ಬೋಡ ಹಾಕೊಂಡ ಆತ ನೀರುಳ್ಳಿ ದೆತೊನ್ಲೆ ನಮ್ಮ ಮುಲ್ಪ ಮೂಜಿ ನೀರುಳ್ಳಿ ಸಣ್ಣ ಮೂರ್ದಿ ಒಂದ ಅಂಚನೆ 4 ಕಾಯಿ ಮುಂಚಿ ಸಣ್ಣ ಮೂರ್ದಿ ಒಂದ ಒಗ್ಗರಣೆಗೆ ಒಂಜಿ ಎಲ್ಲೆ ಚಮಚೆಡ ಪತ್ತನಾತ ಬೇಸೊಪ್ಪು ಅಟ್ಟೆಲ್ ತಯಾರಾಗಬೇಕ ಮೆತ್ತಡ ಬೆರ್ಕೆರೆ ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಕೊತ್ತಂಬರಿ ತೊಪ್ಪು ಒಂಜಿ ಎಲ್ಲೆ ಚಮಚೆಡ ಪತ್ತನಾತ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಅಂಚನೆ ಒಗ್ಗರಣೆಗೆ ಒಂಜಿ ಎಲೆ ಚಮಚದಾತ ಜೀರಿಗೆ ಪಾಂಡಲ ಲಾಯ್ಕ್ ಹಾಕೊಂಡು ಒಂಜಿ ಎಲೆ ಚಮಚದಾತ ಸಾಸೆಮಿ ಅಥವಾ ದಾಸೆಮಿ ಒಂಜಿ ಕಿಂಜ ಚಮಚೆ ಅಥವಾ ಒಂಜಿ ಎಲೆ ಚಮಚದಾತ ಮಂಜಲ ಒಂಜಿ ಎಲೆ ಚಮಚದಾತ ಕೆಂಪು ಮುಂಚಿದ ಪುಡಿ ತೆತ್ತಿದಲ್ಲ ಜಾಸ್ತಿ ಖಾರ ಒಯ್ತೊಂಬುಜಿ ಆಡ ಈ ಅಟ್ಟೆಲಿಗೆ ನಿಕ್ಕಲಂತ ಖಾರ ಲಾಯ್ಕ್ ಪಾಡಿ ಆಡ ಶೋಕ್ ಹಾಕೊಂಡು ಒಂತೆ ರುಚಿ ಕೊರ್ರೆ ತಕ್ಕ ಅರ್ಧ ಚಮಚದಾತ ಗರಂ ಮಸಾಲೆದ ಪುಡಿ ನಮ್ಮ ಗರಂ ಮಸಾಲೆದ ಪುಡಿತ ರೆಸಿಪಿ ಖಂಡಿತ ಮಲ್ಪ ಒಂತೆ ಟೈಮ್ ಬೋಡಾಪುಂಡು ಒಂಜಿ ಎಲ್ಲಿ ಚಮಚೆಡ ಪತ್ತನಾತ ಚಾಟ್ ಮಸಾಲೆ ನಮ್ಮ ದುಂಬು ಇಲ್ಲಡೆ ಚಾಟ್ ಮಸಾಲ ಮಲ್ತೊಂದಿತ್ತ ಐತ ರೆಸಿಪಿ ಇಲ್ಲ ನನ್ನ ದುಂಬು ಬುಡ್ಪ ಉಪ್ಪು ರುಚಿಕ್ ತಕ್ಕ ಒಗ್ಗರಣೆ ಮಲ್ಪೆರೆ ಅಂಚಿನ ನೀರುಳ್ಳಿ ಕಾಯಾವೇರಿ ಏತ್ ಬೋಡಾಪುಣ ಆತ ತಾರಾಯ್ದ ಎಣ್ಣೆದೆ ತೊಂಲೆ ಸುರುಕ್ಕಾದ ಒಂಜಿ ಬೋಗು ನೀಡು ತಾರಾಯ್ದ ಎಣ್ಣೆದೆ ತೊಂಲೆ ಎಣ್ಣೆ ಬೆಚ್ಚ ಒಂದು ಬನ್ನಾಗ ಇಟ್ಟು ಸಾಸೆ ಮೀನು ಪುಡಪ್ಲೆ ಸಾಸೆ ಮೀ ಪುಡ ಒಂದು ಬನ್ನಾಗ ಒಂತೆ ಜೀರಿಗೆ ಬಿಡ್ಲೆ ಇತೆ ಜೀರಿಗೆ ಕಂದ ಒಂದು ಬನ್ನಾಗ ಲಾಯ್ಕ್ 3 ದೀತಿನ ಹಂಚಿತ್ತಿನ ನೀರುಳ್ಳಿನ ಬಿಡ್ಲೆ ನೀರುಳ್ಳಿ ಅಂತೆ ಬೇಗ ಕಾಯರೆ ಸುಲುವಾದ ಅಂತೆ ಉಪ್ಪಾಡ್ಲೆ ಹೆಂಚಿನ ಮತ ಅಟ್ಟೆಲೆಗ ಜಾಸ್ತಿ ಉಪ್ಪು ಪಾಡಿಯಾಡ ಉಪ್ಪು ಕಸ ಹಾಕೊಂಡು ನಮ್ಮ ಮುಲ್ಪ ಇತ್ತೆ ಖಾಲಿ ಒಂಜಿ ಎಲ್ಲಿ ಚಮಚದಾತ ಮಾತ್ರ ಉಪ್ಪಾಡ್ದ ಬೊಕ ಇಡೀ ಅಟ್ಟೆಲ್ಡ್ ನಮ್ಮ ಒಂಜರೆ ಎಲ್ಲಿಯ ಗೀಸೇಲ್ ಚಮಚದಾತ ಉಪ್ಪಾಡ್ದ ಎಲ್ಲಿಯ ಗೀಸೇಲ್ ಚಮಚ ಪಂಡ ಒಂಜಿ ಲೆವೆಲ್ ಟೀ ಸ್ಪೂನ್ ಹೀ ಫುಲ್ ಟೀ ಸ್ಪೂನ್ ಅತ್ತ ಲೆವೆಲ್ ಟೀ ಸ್ಪೂನ್ ನಮ್ಮ ಏಪಲ ಅಟ್ಟೆಲ್ ಮಲ್ಪನಾಗ ಚಮಚದ ಅಳತೆ ಕೊನ್ನಾಗ ಅವು ಗೀಸೆಲ್ ಚಮಚನೇ ಆದುಪ್ಪುಂಡು ಇತ ಅಂಚನೆ ಬೇಸಪ್ಪಾಡ್ಲೆ ಇತ ಅರೆ ದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ಲೆ ಇತ್ತೆ 3 ದೀತಿನ ಹಂಚಿತ್ತಿನ ಕಾಯಿ ಮುಂಚೆ ಅಂಚನೆ ಲಾಯ್ಕ್ 3 ದೀತಿನ ಹಂಚಿತ್ತಿನ ಟೊಮೆಟ ಇತ ಟೊಮೆಟೊ ಬಾಡೊಂದು ಬನ್ನಾಗ ಮಂಜಲ್ ಪಾಡ್ಲೆ ಅಂಚನೆ ಕೆಂಪು ಮುಂಚಿದ ಪುಡಿ ಎಲ್ಲಡೆ ಮಲ್ತು ದೀತಿನ ಹಂಚಿತ್ತಿನ ಗರಂ ಮಸಾಲದ ಪುಡಿ ಒಂತೆ ದುಂಬು ಪಂಡಿಲಕ್ಕನೆ ನಮ್ಮ ನೆತ್ತ ರೆಸಿಪಿ ಖಂಡಿತ ಮಲ್ಪುವ ಒಂತೆ ಸಮಯ ಕೊರ್ಲೆ
ಅಂಗಡದ ಚಾಟ್ ಮಸಾಲೆ, ಸಣ್ಣ 3 ದೀತಿ ನಂಚಿತ್ತಿನ ಕೊತ್ತಂಬರಿ ತೊಪ್ಪು ನಿಕ್ಕಲ್ ತೆತ್ತಿ ಪಾಡೋಡು ದುಂಬೆ ಪಾಡ್ಲೆ, ಇತ ಬೈಪ ದೀತಿ ನಂಚಿತ್ತಿನ ತೆತ್ತಿ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಮಿಕ್ಸ್ ಮಲ್ತಿ ಬಕ್ಕ ಬೋಗೋಣಿನ ಜಾಸ್ತಿ ಪಡ್ತು ತೂಟ ದೀಪಿನ ದಾಲ ಅಗತ್ಯ ಇಜ್ಜಿ. ಹೇ ತೆತ್ತಿ ಮಸಾಲ ಡ್ರೈ ತಯಾರಾತಂಡು. ಒಂದು ನಿಕ್ಕಲ್ ಬೇಳೆ ಸಾರ್ಲ ಅಂಚನೆ ಕ್ಯಾಬೇಜ್ ಆಜಾದ್ನ ಕಚ್ಪು ದೊಟ್ಟು ಬಲಸಲೆ ಗಮ್ಮತ್ತದ ಒನ ಸಾಪುಂಡು. ಇಂಚಿನ ಕೊಡಲಾತ ರೆಸಿಪಿ ಕೊಲೆಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪನಾಗ ಬರೀಟೆ ಇತ್ತಿನಂಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತೆರೆ ಮರೆಪಡೆ. ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಅಂಚನೆ ಶೇರ್ಲ ಮಲ್ಪ್ಲೆ.